ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನ್ ಚೊಲ್ಲರ್ ಮಾತಿರ್ಲಿ, ಯಾನು ಹುಷಾರುಲೆ. ಇತ್ತ ಗಂಟೆ ಏನ್ಮ ಕಾಲಾಂಡು ನನ್ನ ಗಂಟೆ ಪುನಃ ಅಂಗಡಿಗೆ ಬೇರೆ ಐಕದು ಮುಂಜಾನೆ ಕೆಲಸ ಉಂಡು ಪಾಪ ಪಂದು ಹೋತೀರಿ. ಸೊ ಐ ನಮ್ಮ ಫಸ್ಟ್ ಕಂಪ್ಲೀಟ್ ಮಂತ್ ಬರ್ಕ ಬಲೆ ಇನ್ನು ಇದಾಯ್ತು ಗೊತ್ತಿಜು ಫುಲ್ ಶೀತ ಬುಲ್ಪುಲ್ಪುಗೆ ಅಂತೇನ ವಾಯ್ಸ್ ದಿಕ್ಲಿಗೆ ಚೇಂಜ್ ಏನು ಹೊಂದಿಪ್ಪು ಶೀತಾಡು ಮುರಣಿತ್ತನು ಶೀತ ಕಮ್ಮಿ ಆದಿತ್ತು. ನಾನು ಬುಲ್ಪುಗು ಸಡನ್ ಜಾಸ್ತಿ ಹಂಗೆ ಮೈಂದಿಗೆ ಮೋಸ್ಟ್ಲಿ ಬೇಗ ಆಗ್ತದೆ. ಫಸ್ಟ್ ಕೆಲಸದಾಯ್ತು ಗೊತ್ತುಂಡೆ ಮುರಣಿ ಫಂಕ್ಷನ್ಗೆ ಎಂಕ್ಲೆ ಗ್ಯಾಸ್ ಕೊಣತಿತ್ತೆ ರಡ್ಡು ಗ್ಯಾಸ್ ದಂಡೆ ಬೇತಲ್ತಿರ್ದೆ. ಸೊ ಐಟ್ ಖಾಲಿ ಆತನ ಇಜ್ಜ ಅಂತ ಟೆಸ್ಟ್ ಮಾಡ್ಕೊಡಿಗೆ ಒಂಜು ವೇಳೆ ಖಾಲಿ ಆದಿತ್ತಿನ ಐನು ಬರಿಕದಿರೋದು ಖಾಲಿ ಆದಿಜ್ಜಿನ ಐನು ಯೂಸ್ ಮಂತದ್ದು ಖಾಲಿ ಮಂತದ್ದು ಸೈಡ್ಗೆ ದಿಟ್ರೆ ಪಂತೇರು. ಸೊ ಗ್ಯಾಸ್ ದಂಡೆ ಮೂಲುಂಡು ನೆಕ್ಕದೈತನ ಒಂಜಿ ಪುದರುಂಡು ಈ ಅಂಡೆಗೆ ಈ ಟೈಪ್ ದಂಡೆಗೆ ಒಂದು ಹೋಟೆಲ್ಡ್ ಪೂರ ಯೂಸ್ ಮಾಡ್ಕೊಂಡು ಅಂಡೆ ಆಯ್ತ ಪುದರಪ್ಪ ಕಸ್ಟರ್ಡ್ ಮಿಲ್ಕ್ ಅದೇ ಕಸ್ಟರ್ಡ್ ಅತ್ತು ಎಂಚಿನ ಒಂಜಿ ಪುದರ್ ಉಂಡು ಮರತ್ತು ಪೋತುಂಡು ಬರೊಂದಿಜ್ಜಿ ಪುದರ್ ನೆನಪ ಒಂದಿಜ್ಜಿ ಎಂಕ್ ಎಂಚಿನ ಒಂಜಿ ಪುದರ್ ಉಂಡು ದಾಯ್ತ ಅಂದ್ ಪಂಡ ಸೀರ್ದು ಬರ್ಪುಂಡು ದಾಯ್ತಾನ ಎಂಕ್ ನೆನಪ ಒಂದಿಜ್ಜಿ ಗೊತ್ತಿತ್ತು ನಿಂಕ್ ಏಟ ಗ್ಯಾಸ್ ಇಜ್ಜಿಂದ ಹಾಪುಂಡು ಅಲ್ಲಿ ನಮ್ಮ ಟೆಸ್ಟ್ ಮನ್ಪುಗ ಬಲೆ ಫಸ್ಟ್ ಗ್ಯಾಸ್ ದಂಡೆ ಓಪನ್ ಮಾಡ್ಬಿಟ್ಟು ಇಂಚ ಅಂದಿಕ್ಲೆ ಗೊತ್ತಿಪ್ಪು ಒಕ್ಕಡೆ ಏನೋ ಬಿಲ್ಡಪ್ಪು ಇಂಚ ಒಯ್ತದು ಇಂಚ ಅಂತ ನಾಡು ನೆಲ್ಲಾತೆ ಪಿರೋಗು ಒಯ್ತದೆ ಅಂಚ ಒಯ್ತು ನಾಡು. ಸೊ ನೆನ್ ತಕೊಂಡದ ಉಳ್ದು ಹಿಡ್ಗ ಇನ್ನೊಂದು ಮೋಸ್ಟ್ಲಿ ಒಂತ ಇಪ್ಪೆ ಎಲ್ಲ ಯಾವು ಇತ್ತಂಡ ಐದು ಖರ್ಚು ಅನ್ಪೊಡಿಗೆ ಖಾಲಿ ಬಂತ ತಿರುಡಿಗೆ ಉಂಡು ನೆಟ್ಟು ಇನ್ನೊಂಡು ಒಂದು ನಿಕ್ಲೆಗ್ ಒಂದು ಗ್ಯಾಸ್ ಸಿಲಿಂಡರ್ ಎಕ್ಸ್ಪೈರಿ ಡೇಟ್ ಎಂಚ ಚೆಕ್ ಮಾಡ್ಕೊಂಡು ಅಂತ ಗೊತ್ತುಂಡ ಮೂಲು ನಂಬರ್ ಉಂಡು ಮಾತೆಟ್ಲ ಒಂದೊಂದು ನಂಬರ್ ಇಪ್ಪುಂಡು ಈ ನೆಟ್ ಮೂಲು ತೋಜುನೊಂದಿಗೆ ಇರುತ್ತೊಮ್ಮೆ ನೆಟ್ ಇತ್ತ C26 ಉಂಡು ಪಂಡ ಇಂಚ ಇಪ್ಪುಂಡು ABC ಇಂದ ಇಪ್ಪುಂಡು ಫಸ್ಟ್ ಎ ಇಂದ ಪಂಡ ಜನವರಿ ಫೆಬ್ರವರಿ ಮಾರ್ಚ್, ಬಿ ಇಂದ ಪಂಡ ಏಪ್ರಿಲ್ ಮೇ ಜೂನ್, ಸಿ ಇಂದ ಪಂಡ ಜುಲೈ ಆಗಸ್ಟ್ ಸೆಪ್ಟೆಂಬರ್. ಸೊ ನೆಟ್ ಇತ್ತ ಸಿ ಉಂಡತೆ ಸೆಪ್ಟೆಂಬರ್ 2026 ನೆತ್ತ ಎಕ್ಸ್ಪೈರಿ ಡೇಟ್. ಸೊ ಇಂಚ ನಮ್ಮ ಎಕ್ಸ್ಪೈರಿ ಡೇಟ್ ಚೆಕ್ ಮಾಡ್ಕೊಳ್ಳಿ ಇಂಚನೆ ABC. ಎ ಪಂಡ ಒಂದು ವರ್ಷದ ಮೂಜಿ ತಿಂಗಳು, ಬಿ ಪಂಡ ನೆಕ್ಸ್ಟ್ ಮೂಜಿ, ಸಿ ಪಂಡ ನೆಕ್ಸ್ಟ್ ಮೂಜಿ, ಡಿ ಪಂಡ ಐತ ನೆಕ್ಸ್ಟ್ ಮೂಜಿ. ಸೊ ಒಂದು C26 ಇಯರ್ನ ರೆಪ್ರೆಸೆಂಟ್ ಮಾಡ್ಕೊಂಡು 2026. ಸೊ ಒಂದು ಇತ್ತೆ ಸೆಪ್ಟೆಂಬರ್ 2026ಗೆ ಎಕ್ಸ್ಪೈರಿ ಆಪುಂಡು. ಸೊ ಇತ್ತೆ ನಮ್ಮ ಚೆಕ್ ಮಾಡ್ಬೋಗ ಗ್ಯಾಸ್ ಉಂಡೆ ಜಾನ್ ಚೆಕ್ ಮಾಡ್ಬೋಗ ತುಲೆಗೆರ ಪೊತ್ತು ನಾನು ಪೊತ್ತುನ ಆಯ್ತು ಗ್ಯಾಸ್ ಉಂಡೆ ಖರ್ಚು ಅನ್ಪ್ಲ ಆಯ್ತು ಅಂತಿದೆ ಮುಗಿಯೋಕ ಪಾಲ ಬರ್ಪೆ పోయిన ఐట్లా ఉండ గ్యాస్ నెట్లా ఉండదు కెంపుది ఎట్లా ఉండదు నిమ్ములు నేత బుధారి ఇస్తే నెనపత్త నింక్ నేత బుధారి గ్యాస్ దాని బుధారి కమర్షియల్ ఉండే కమర్షియల్ సిలిండర్. సో ఐటి గ్యాస్ ఉండు ಒಂಜೇಟ್. ಸೊ ಐನಿತ ದೀತ ಏನು ಖರ್ಚು ಅನ್ಪ್ಲ ಮುಗ್ಗ್ಯಾಡವು ಅವು ಅವು ತಿಕ್ಕಲ್ತದೆ ಅವಳು ಅವು ತುಂಬಿತ್ತನ ಐಟ್ಲ ಉಂಡು ಅವು ಖಾಲಿ ಆಯಕ ಪಲ್ಲೆ ಅಂತ ತಿಕ್ಕಲ್ಪ ಫಿರೋಂಜೇನು ಟೈಟ್ ಅಂತದೆ. ಸೊ ಅಂಡ್ ಅವು ಒಂತೆ ಉಂಡ ದಿಪ್ಪಿ ಒಂಜಿ 10 ಗಂಟೆ ಮುಟ್ಟಿಪ್ಪು ಬರು ಆತೆ ಒಂತಿಪ್ಪು ಖಾಲಿ ಅವ ನಡು ಫುಲ್ಲು ಚೂರಿಪ್ಪಾಡು ಫುಲ್ಲು ಖಾಲಿ ಅವಡು. ಸೊ ಒಂಜಿ ಕೆಲಸ ಕಂಪ್ಲೀಟ್ ಅಂಡು ನಾನೊಂದು ಜಂಡೆ ಉಂಡು ಅವು ಖಾಲಿ ಆಯಕ ಇಂತಿ ಕಲ್ಪನೆ ಇತ್ತೆ ಐಟ್ಲಿಪ್ಪು ಒಂತೆಪ್ಪು. ಸೊ ಇತ್ತೆ ನಾನು ಪಂಪ್ ಉಂಟು ಪೌಂಡುಲ್ಲೆ ಹೊರ್ತಾಂಡು ಏನು ಮರೆ ಕರಿ ಉಂಡು 40 ಪೌಂಡ್ ಬರ್ತಂಡು. ಸೊ ಪುಯ್ ಸ್ಪ್ರಿಂಕ್ಲರ್ ಕಡ್ಲೆ ರಡ್ಡು ಮೂಸಲ ರಿಪೀಟ್ ಆಡು. ಗ್ಯಾಸ್ ಒಂಜಿ ತಿಕ್ಕಲ್ತ ಇಟ್ ಉಂಡು ಒಂತೆ ಉಂಡು ಕಮರ್ಷಿಯಲ್ ಅಂಡೆ ಮಲ್ಲ ರಡ್ಡು ಉಂಡತೆ ಒಂಜೇನ್ ತಿಕ್ಕಲ್ತದೆ ಇಟ್ ಪೊತ್ತೊಂದುಂಡು. ಪೊತ್ತುಂಡು ಬಂದುಲೆ ಏನೇನು ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಬೋಣಿ ಅಂಡು ಒಂಜಿ 12 ಉಂಡು 480 ರೂಪಾಯಿದ ಬುಕ್ ಐತೆ ಒಂತೆ ಕೆಲಸ ಉಂಡು ದಾಯ್ತಂದು ಪಂಡ ನಿಕ್ಕಲು ಆರ್ಡರ್ ಮಂತದ ಕೆಲವು ಡ್ರೆಸ್ ಪೂರ ಐನ್ ಪೂರ ಪ್ಯಾಕ್ ಮಂತದ್ದು ಇನ್ನು ಕೊರಿಯರ್ ಮನ್ಪೋಡು ಏನಿತ್ತಂದೇನು ಪ್ಯಾಕ್ ಮಂತದ್ದು ನಿಕ್ಲೆ ಬುಕ್ಕ ತಿಕ್ವೆ.
ಪ್ಯಾಕಿಂಗ್ ಆಂಡ್ ಇತ್ತ ಗಂಟೆ 10 ಕರೆಂಡು 10 ಅರೆಂಡು ಪುಪ್ಪ ಚಾ ಪರಿಯರ್ ಇಲ್ಲಡೆ ಪೋಯಿರು ಪುಪ್ಪ ಚಾ ಪರಿಯರ್ ಇಲ್ಲಡೆ ಪೋದು ಬತ್ತದಾಯಕ್ಕ ಯಾನು ವಿಟ್ಲಾಗ ಪೋದು నేను ಕೊರಿಯರ್ ಮನ್ಪೆ ಈ ಸಲ ನಾನು ಬಾಕ್ಸ್ಡ್ ಪ್ಯಾಕಿಂಗ್ ಮಂತದಿಜ್ಜಿ ನೇಪಂಡ ಪುಕ್ಕಡೆ ಟ್ರಾನ್ಸ್ಪೋರ್ಟೇಷನ್ ಕಾಸ್ಟ್ಲ ಜಾಸ್ತಿ ಆಪುಂಡು ಸೊ ಯಾನು ಪ್ಲಾಸ್ಟಿಕ್ ಡೆ ಪ್ಯಾಕಿಂಗ್ ಮಂತೆ ಪುಪ್ಪಗೆ ವೆಯ್ಟ್ ಮಂತೊಂದಿಲ್ಲ ಪುಪ್ಪ ಬತ್ತಾಯಿ ಕೂಡಲೇ ವಿಟ್ಲಾಗ ಪೋದು నేను ಕೊರಿಯರ್ ಮಂತದು ಬುಕ್ಕ ತಿಕ್ವೆ ಕೊರಿಯರ್ ಮಂತದಾಂಡ ಇದೊಂದು ಪಾರ್ಸೆಲ್ ಇತ್ತು ನಿಂಗೆ ಇದು ಆಯ್ತಾ ಗೊತ್ತುಂಡೆ ಪಾರ್ಸೆಲ್ ಸ್ಕ್ರೀನ್ ಗಾರ್ಡ್ ಆಲ್ರೆಡಿ ಒಂಜಿ ಸ್ಕ್ರೀನ್ ಗಾರ್ಡ್ ಬರ್ತದ ಯಾನು ಹಾಲ್ ಮಂತ್ ಪಾಡಿ ಯಾನೆ ಪಾಡಿರಬಹುದು ಸೊ ಯಾನಿತ್ತೆ ಮೊಬೈಲ್ದ ಅಂಗಡಿ ದಾರ್ಡನೆ ಪಾಡ್ಪಾಗ ಅಂದುಲ್ಲೆ ಅಂಚೆ ಯಾನೆ ಮೊಬೈಲ್ದ ಶಾಪ್ಗೆ ಪೋಂದುಲ್ಲೆ ಗಾಡಿ ಮೂಲೆ ಉಂಟದೆ ನಡತೊಂದು ಬುಕ್ಕನೆ ಪೊಯ್ ಬಲೆ ಗಾಡಿ ಪಾಡ್ಕೊಡ್ಲಿಯಾ ಬೊಂಡ ಒಂಜಿ ಕೊರ್ಲೆ ಬಾವ ಇತ್ತನ ಹಾ ಪರಿಯರೆ ಥ್ಯಾಂಕ್ಸ್ ಸರ್ ഞാൻ പറപ്പിന് വീഡിയോ അൺപോളി ഇഞ്ച പത്തോലിയാ ഇഞ്ച പത്തോലിയാ മോണെ വെക്കണമെന്നില്ല ശരി ശരി ಥ್ಯಾಂಕ್ಸ್ ಸರ್ ವೆಲ್ಕಮ್ ಯಾನು ವಿಟ್ಲರ್ದು ಬೊಂಡ ಪರ್ದು ಸೀದಾ ಅಂಗಡಿಗೆ ಬತ್ತೆ ಅಂಗಡಿಡು ಪುಪ್ಪ ಬಂಡೇರು ಇನ್ವರ್ಟರ್ ಒಂಜಿ ಹಾಲತ್ತನ ಇಂದ ಎತ್ತುಕೋರು ಯಾನು ಪುತ್ತೂರು ಪೋದು ರಿಪೇರಿ ಮನ್ಪದು ಕೊನಪ್ಪೆ ಅಂದು ಸೊ ಯಾನ ಬಿಚ್ಚಾಯರೆ ಟ್ರೈ ಮಂತ ಒಂದುಲ್ಲೈತೆ ಒಂದು ಒಂದು ಈಚ ಎರಡು ಎರಡು ಗೀಟು ಮೂಜಕ್ಕೆ ಮೂಜಿ ಗೀಟು ನೆಟ್ಟು ಮೂಜಿ ಐಕು ಮೂಜಿ ಅಂಚ ಯಾನ್ ಇಲ್ಲಡೆ ಬತ್ತ ಐತ ಗಂಟೆ ಒಂಜಿ ಕಾಲ ಅಂಡ್ ಅಮ್ಮ ಇನ್ನ ಗ್ಯಾಸ್ ಖಾಲಿ ಅಂದ ಯಾನೆ ಕರ್ತಿ ಕಲ್ತಾನೆ ಅಂತ ನಲ್ಲ ಖಾಲಿ ಅದ ರೈತ ಕಜಿಪ್ಪು ಕಜಿಪ್ಪ ಅಂಡ್ ನನ್ನ ಉಂಡುದು ಒಂಜಿ ಅರ್ಧ ಗಂಟೆ ಚೆತ್ತದು ಬುಕ್ ಅಂಗಡಿ ಹೋಗ್ನಿ ಅನ್ನಕ್ಲಿಗೆ ಅಂಗಡಿ ತಿಕ್ಕುವೆ ಬಾಯ್ ಸಿ ಯು ಲೇಟರ್ ಯಾನಿತ ಇಂಕ ಗ್ರೋಸರಿ ಅಂಗಡಿಗೆ ಬತ್ತೆ ಪಪ್ಪ ಪುತ್ತೂರಿಗೆ ಪೋಯಿರು ಆ ಇನ್ವರ್ಟರ್ನ ರಿಪೇರಿ ಮನ್ಪಾಯರೆ ಅಮ್ಮುಳ್ಳಿರು ಮುಳು ಇರೋದಾಗ್ತದೆ ಜಿ ಬರ್ಡತ್ತೆ ಒಯ್ಕ್ ಜಿಂಜೆ 300 ರೂಪಾಯಿ ದನ್ನ 300 ಒಂಜಿಗೆ 300 ಒಂಜಿ ಬುಡತ್ತೇಗೆ ಉಪ್ಪುಜಿ ಬುಡತ್ತೇಗೆ 300 15 ರೂಪಾಯಿ ಇಂದು ನಾವು ಎತ್ತಾನೆ ಅಕೌಂಟ್ ತಾನಾಗ ಅಂಗಡಿಗೆ ಅಮ್ಮ ಬತ್ತೇರಿ ನಾನು ಚೆನ್ನ ಕ್ಲೋತದ ಅಂಗಡಿಗೆ ಬತ್ತೆ ಮೂಲಿಯನ ಅಡಿತದ ಜಿ ನನ್ನ ಅಡಿತದ ದೀಪದ ಇಡೋಡತ್ತೆ ಗಂಟೆ ಮಧ್ಯಾಹ್ನ ಅಂಡ್ ಕರೀಂಡು ಪಪ್ಪ ಪುತ್ತೂರಿಗೆ ಗೊತ್ತೇರು ಇನ್ವರ್ಟರ್ ಕೊನಾರಿಯಾರೆ ಬುಕ್ಕದೈತ ಗೊತ್ತುಂಡೆ ನಿಖಿಲ್ ಕಮೆಂಟೆಡ್ ಬಂದಿದ್ದಾರೆ ಕರೆಕ್ಟ್ ಫಿಕ್ಸ್ಡ್ ಟೈಮಿಗೆ ವ್ಲಾಗ್ ಪಾಡ್ಲೆ ಡೈಲಿ ವ್ಲಾಗ್ ಒಂದು ಸೊ ಏನಿರ್ದಕ್ಕ ಕರೆಕ್ಟ್ 7:30 ಗಂಟೆಗೆ ಬೋಲು ಬೈ ಕ್ಯಾಚ್ ಆಯ್ತಾ ಫ್ಲವರ್ಸ್ ಆಯ್ತಾ ಅಂತಿದೆ 7:30 ಗಂಟೆಗೆ ಬ್ಲಾಗ್ ಬರ್ಪುಂಡು ಒಂಜಿ ಕಸ್ಟಮರ್ ಉಳ್ಳೇರು ಮೂಜಾರಿಗೆ ಬರ್ತಿದ್ದೀರಿ ಅಂಗಡಿಗೆ ಇತ್ತೆ ಗಂಟೆ 4:30 ಆ್ಯಂಡ್ ಒಂಜಿ ಗಂಟೆ ಮಾತೆಲ್ಲ ಓಪನ್ ಮಂತದ್ದು ನೆತ್ತೈತಿ ರೇಟ್ ಐತೈತಿ ರೇಟ್ ಒಂದು ಬೋರ್ಡು ಅವು ಬೋರ್ಡು ನೀರು ಡ್ಯಾಮೇಜ್ ಅಂಚಪುರ ಬರಿಕ ದೀದು ಲಾಸ್ಟಿಗೆ ಒಂದು ಐಟಮ್ ತೆತ್ತಿತ್ತೀರು ಒಂಜಿ 700 ರೂಪಾಯಿದ ಪಿರ ಬಿಲ್ಲು ಮನ್ಪುನ ಕಮ್ಮಿ ಮನ್ಪು ಚೊರೆ ಮಂತದ್ದು ಯಾನ್ ಆಪುನ ಅಂತ ಕಮ್ಮಿ ಮಂತೆ ಲಾಸ್ಟಿಗೆ ಕೆಲವ್ದು ಐಟಮ್ ಬೊರ್ಚಿಂದೆ ಪಂಡೆ ಒಂದು ಬೊರ್ಚಿ ಕಮ್ಮಿ ಮನ್ಪು ಜಾಂದೆ ಕಮ್ಮಿ ಮಂತದಿಲ್ಲ ಸೊ 500 ರೂಪಾಯಿದ ಪರ್ಚೇಸ್ ಮಾಡ್ತೀರಿ ಪಿರ 500 ರೂಪಾಯಿ ಒಂದು ಶಾಲ್ ಹಿಂದಿದಾರೆ ಒಂದು ಶಾಲ್ ನೇನು ಮಾರ್ನ ರೇಟ್ 80 ರೂಪಾಯಿ 70 ರೂಪಾಯಿ ಕೊರಿಯರ್ ಅಡ್ಡದೆ ತೊಂಡಿರು 70 ರೂಪಾಯಿಗೆ ಬೊರ್ಚು ಬಂಡಿರು ಪಿರ ಅಜ್ಪತ್ತೈನೇ ರೂಪಾಯಿ ಬಂಡೆ ಅವಳ ಬೊರ್ಚಿ ಅಜ್ಪೋಗ್ಬೂಡು ಒಂದು ಲಾಸ್ಡ್ ದಾಯ ಕೊರ್ಪುಂಡು ಬಂಡದು ಯಾನು ಬೊರ್ಚಿಂದೆ ಬಂಡೆ ಯಾನ್ ಕೊರ್ಪುಜಿಂದು ಆರೆಗ್ಲ ಬೆಚ್ಚಾಂಡು ಬುಕ್ಕ ಬಂಡಿರು ದೆತ್ತು ನೈಟ್ ಅವಳ ಬೊರ್ಚಿ ಮಾಡೊಂದಿತ್ತೇರು ತೆತ್ತೊಂಡಿರು ಇದು ಪೋತಿಜೇರು ಅವಳೆ ಉಳ್ಳೇರು ಮೇ ಬಿ ಬರಿಯರ್ಲ ಯಾವ ಪಿರ ಒಂದು ಬೋರ್ಡು ಅಜ್ಪತ್ತೈನೆಗಲ್ಲ ಕೊರು ಬಂಡದು ಸೊ ಅವೇ ನನ್ನಂದೆ 3/4 ಗಂಟೆ ಬೇಲೋಡು ನಾನು ಮಾಡ್ತಿದ್ದಿರೋಡು ಸೊ ನನಗೆ ಈ ವ್ಲಾಗಿನ ಇಡೆಗೆ ಏನು ಮಂತೊಂದಿಲ್ಲ ನಿಕ್ಲ ಕಮೆಂಟ್ ಬಾಕ್ಸಲ್ಲಿ ಪಣೊಂದಿತ್ತಾರೆ ಕರೆಕ್ಟ್ ಟೈಮಿಗೂ ಒಂಜಿ ಟೈಮಿಗೂ ವ್ಲಾಗ್ ಅಪ್ಲೋಡ್ ಮನ್ಪುಳೆಂದು ಸೊ ಇನ್ನಿರ್ದೊಕ್ಕ ಕರೆಕ್ಟ್ 7:30 ಗಂಟೆಗೆ ಡೈಲಿ ವ್ಲಾಗ್ ಅಪ್ಲೋಡ್ ಆಪುಂಡು ಬುಕ್ಕ ಸಂಡೇ
7:30 ಲೈವ್ ಬರ್ಪೆ. ಸೊ ನಿಖಿಲ್ ಬೆಲ್ ಬಟನ್ ಆನ್ ಮಂತದಿಜ್ಜಾರ ಸಬ್ಸ್ಕ್ರೈಬ್ ಮಂತದ ಬೆಲ್ ಬಟನ್ ಅನ್ನು ಆನ್ ಮನ್ಪುಲೆ ಅಪ್ಪಗೆ ಡೈಲಿ ಬ್ಲಾಗ್ ಪಾಡ್ದೆ ಕೂಡಲೇ ನಿಖಿಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು, ಲೈವ್ ಬಣ್ಣಗಳ ನೋಟಿಫಿಕೇಶನ್ ಬರ್ಪುಂಡು. ಕೊಡೆ ನಿಖಿಲ್ ಜಿಂಜ ಜನ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತಾರೆ ಲೈವ್ ದ ನೋಟಿಫಿಕೇಶನ್ ಬತ್ತದಿಜ್ಜಿಂದ ಬಿಕಾಸ್ ನಿಖಿಲ್ ನೋಟಿಫಿಕೇಶನ್ ಬೆಲ್ ಆನ್ ಮಂತದಿಜ್ಜಾರ. ಸೊ ಪ್ಲೀಸ್ ನೋಟಿಫಿಕೇಶನ್ ಬೆಲ್ ಆನ್ ಮನ್ಪುಲೆ ಬುಕ್ಕ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪಂದ ವಿಡಿಯೋ ತೊಗೊಂದುಲ್ಲಾರೆ ಪ್ಲೀಸ್ ಇತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ. ಬುಕ್ಕ ಚಾಲೆಂಜ್ ವಿಡಿಯೋ ಮನ್ಪೊಡುಂದುಲ್ಲ ಅದೈತಲ್ಲ ಚಾಲೆಂಜ್ ಇತ್ತನ ಕಮೆಂಟ್ ಬಾಕ್ಸ್ ಟೈಪ್ ಮನ್ಪುಲೆ. ಬುಕ್ಕ ಅದೈತಲ್ಲ ನಿಖಿಲ್ ಒಪಿನಿಯನ್ ಫೀಡ್ಬ್ಯಾಕ್ ಇತ್ತಲ್ಲ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ. ಆ್ಯಂಡ್ ಈ ವ್ಲಾಗ್ ಏನು ಚಾತನಂದಿಲ್ಲ ಕಮೆಂಟ್ ಮಂತದ್ದು ಪಲ್ಲೆ. ಆ್ಯಂಡ್ ಈ ವ್ಲಾಗ್ ನಿಡಿಗೆ ಏನು ಮಂತಂದಿಲ್ಲ ವ್ಲಾಗ್ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆಯ್ತು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಇನ್ಸ್ಟಾಲ್ಲ ಫಾಲೋ ಮನ್ಪುಲೆ. ಅಕೌಂಟ್ ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಕೊಡ್ತೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬೈ.